ಹಾಯ್ ಮಾತೆರೆಗ್ಲ ಸೊಲ್ಮೇಲು ಎಂಕುಲಿನ ಪೇಂಟೆ ಪೋಯಿ ನಂದಜಿ ಮಲ್ತಿತ್ತೆ ಬತ್ತದ ತುಲೆ ಮೂಲೊಂಜಿ ನವಿಲುಂಡು ತೂಕ ನವಿಲ್ ತುಲೆ ನವಿಲು ಅದು ಬೆಕ್ಕ ತುಲೆ ಒಂಜಿ ನವಿಲು ನಲ್ತೊಂದುಂಡು ಎಂಕಲ್ ಪೇಂಟೆ ಬತ್ತದ ನವಿಲು ನಲ್ಪ ನೆನ್ನಿಕ್ಲೆ ತೋಚ್ಪಾಗಂದು ಅದಕ್ಕೆ ಅದೊಂದು ಉಂಟಲ್ಲ ಅಲ್ಲೆರಡು ಉಂಟಾ ನೋಡಲ್ಲಿ ಹೆಣ್ಣ ಗಂಡ ಇಲ್ಲಿ ಕಾಣುದಿಲ್ಲ ಎರಡು ಉಂಟಲ್ಲ ಹೆಣ್ಣದು ಮಯೂರಿಗೆ ಪೋಯಿ ಅನ್ನಗ ಮಯೂರುಡು ಆಷಾಢ ಡಿಸ್ಕೌಂಟ್ ಪಾಡ್ದರ್ಗೆ ಅಂಚ ಪೋದು ತೂಕ ಪಂಡದು ಎಡ್ಡ ಉಂಡುಡ ಪನ್ಪೆ ಅನ್ನಿಕ್ಲೆಗ ಅಂಚ ಪೋಯಿಂದು ಪಿದಾಡ್ದ ಪೋಯತೆ ನಮ್ಮ ಮಯೂರಿ ಒಂತೆ ನಡಪರಂಡು ನಡತು ಪೋಯಿ ಇತ್ತೆ ಬತ್ತು ಮುಟ್ಟ್ಯ ಉಲ್ಲೇನು ಒಂದು ಮಯೂರಿದ ಎಂಟ್ರೆನ್ಸ್ ಎದುರುಡು ಇಲ್ಲೇ ನಾನು ಮಯೂರುಡಿಲ್ಲೇ ಮಯೂರಿಗೆ ಬತ್ತ ಬೊಕ್ಕ ಪೇಂಟೆ ಬರ್ರತ್ತು ನಂಚ ಬತ್ತಿನಕ್ಲು ಮಯೂರುಡು ಮತ್ತು ಎಂಜಂಡು ಡ್ರೆಸ್ ಮಣ ತೂಕಂದು ಬತ್ತ ತೊಂದ್ರೆಜ್ಜಿ ಉಂಡು ಲಾಯ್ಕೊಂಡು ಜನ ಮತ್ತು ಕಮ್ಮಿತ್ತು ಆಷಾಢತ್ತೆ ಅಂಚದು ಬೊಕ್ಕ ಆಷಾಢ ಸ್ಪೆಷಲ್ ಅಂದು ಪೂರ ಪಾಡ್ದೆರು ಬತ್ತು ತೂಪುಂಡ ತೂವಲಿ ಅಂಚ ಬೊಕ್ಕ ವಿಡಿಯೋ ಇಷ್ಟ ಆಪುಂಡೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ ಬಿದ್ರಾಗ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಪನ್ನೊಂದು ಇನ್ನಿತ ವೀಡಿಯೋನ ಮುಗಿತೊಂದುಲ್ಲೆ ಎಲ್ಲ ತಿಕ್ಕು ಎಡ್ಡ ವೀಡಿಯೋಡು ಬಾಯ್.